What a view! Chocola. ನಮ್ಮಿತ್ತ order ಮಲ್ತು ಪತೊಂದು ಪೋಂದುಲ. Hey guys, welcome back to Mamita Tulu Vlogs channel. ನಮ್ಮ ಇತ್ತೆ ಪೋಂದುಲ ಕೆಎಫ್ಸಿ ಭಾವನ ಲೆಕ್ಕೊಡು ಎಂಕ್ಲೆಗ್ ಪಾರ್ಟಿ. What a view! ಏರೆ ಗೊತ್ತು, ನಮಕ್ ತಿನ್ರೆ ಆರವ್ಲುಲ್ಲೆ, ನಮ್ಮ ಮೂಲುಲ್ಲ ತಿನ್ರೆ. ಕದದ ಬುಡ್ಡದ ಬರಿಟುಲ್ಲ ವಿಜೇತ. ಕಡೆ ಸುಂದೆಗೆ ಮೂಳು ಓಪನ್ ಉಂಡು. ಚೊಕೊಲಾವಾ ಕೇಕ್ ಕೆಎಫ್ಸಿ. ನಿಕುಲು ಮೊರನಿ ಬಂದದಲ್ಲ, ನೆಟ್ಟೆ ಮಂದಿ. ಹಾ. ಆ ವೆಜ್ ಅತ್ತ ಪ್ರೈಸ್? Non veg. Pepsi regular, regular with ಎಲ್ಲ ಬರ್ಪಿನ. ಓಲಾವ್ ಮಲ್ಪುಂಡು. ಪೆಪ್ಸಿ ಲಾರ್ಜ್. ಎಂಕ್ಲೆಗ್ ಫ್ರೀ ಕೊರ್ರೆ ಅಂದ್ ತೋಂದೆ. ನಮ್ಮ ಇತ್ತೆ ಆರ್ಡರ್ ಮಲ್ತ್ ಕುಲ್ದ, ಮೊಕುಲು ಆ ಟೇಬಲ್ ಕುಲ್ದೆರ್. ನಮಕ್ ಇದ ಮುಟ್ಟ ಗೊತ್ತಿಜ್ಜಂಡ್ ಕೆಎಫ್ಸಿ ದ ಮೀನಿಂಗ್, because ಬನ್ನಗ ಲಕ್ಕ ಚೇಂಜ್ ಇತ್ತಲ್ಲ. ಕೆಎಫ್ಸಿ ದ ಮೀನಿಂಗ್ ದಾದ ನಿಂಗ್ ಗೊತ್ತುಂಡ ಪಂದ್ ಎಂಕ್ಲ ಗೊತ್ತಿಜ್ಜಂಡ್. ಇತ್ತೆ ಅಲ್ ಪನೊಂದುಲ್ಲ ಬೋರ್ಡ್ ಅವು ಅಜ್ಜನ ಬಕೆಟ್ ಪತ್ತೊಂದು ಅಂಚೆ ಮೀನಿಂಗ್. ರೆಡಿ ಆಂಡ್. ನಮ್ಮ ಇತ್ತೆ ಆರ್ಡರ್ ಮಾತ ಅಣ್ಣ ನಾ ಇಲ್ಲ ಪೋಪಿನ್ ಭಾವನ ಲೆಕ್ಕಡ್ ಪಾರ್ಟಿ ಇಲ್ಲಡ್ ಆರ್ ಕತರ್ಡಿತ್ತನ ನಾವು ಮೂಲು ಪಾರ್ಟಿ ಅವನು. ನಮ್ಮ ಇತ್ತೆ ಪತೊಂದು ಪೋಂದುಲ. ಈ ಗೋವಾ ಮಾತ ಇತ್ತಿಲೆಗ ಮ್ಯಾಂಗ್ಳೂರ್ ಒಂಜಿ ಪ್ಲೇಸ್ ಮಲ್ಪೊಡ್ಯ. Yes, guys, we reach. ಚಂಡಿನ. We are back to home, guys. ಏತ್ ರಡ್ಡ್ ದಿನ ಆಯ್ತು. ಎಸ್, ಇತ್ತು ಬಗೆ ಉಂಟು. Chocolate cake. ಮುರಣಿ Domino's ದಾಂಡ್, ಇನಿ ಕೆಎಫ್ಸಿ ಟ್ರೈ ಮಾಡಿ. Love at first sight, finger licking good. So let's taste it. ಏ, ಒಂದು ಸಾಫ್ಟ್ ಸಾಫ್ಟ್ ಉಂಟು. ಉಂದು ಎಡ್ಡೆ ಉಂಟು. ಮುರಣಿ ದೆಂಚಿ ನಾವು ದಪ್ಪ ದಪ್ಪ ತಿಂದ. ಯಾನ್ ತಿಂದು, ಜಾನ ಅರ್ಧ ತಿಂದು ಸ್ಪೂನ್ ಕೊಡ್ತುಜೆರ್ ಪಾರ್ಸಲ್. ಫುಡ್ ಎಂಚಾಂಡಿ ಅಕ್ಕ? Not bad. Chicken puffs ಎಡ್ಡೆ ಇರ್ತದೆ, ಮಸ್ತ್. ಬೊಕ್ಕ ಒಂದು ಬಕೆಟ್ ಚಿಕನ್ ಮತ್ತೊಂದು ಲೈಕ್ ಆಯ್ತು. ಚಿಕನ್ ಪಾಪ್ ಶೋಕ್ ಉಂಡು ಮಸ್ತ್. ಒಂದು ತಿಂದ ನಾನು. ಚಾಕೊಲಾವ ಕೇಕ್ ಶೋಕು. ಈ ಕೊಡ್ತೀನಿ ಇದ್ದೆ ಒಡ್ತಿದ್ದೀನಿ. ಚಾಕೊಲಾವ ಕೇಕ್ ಬಾರಿ ಶೋಕು. ಮುರಣಿ ಡಾಮಿನೋಸ್ ಎಡ್ಡೆ ಆತಚ್ ಮಾತ್ರ, ಒಂದು ಶೋಕು. Okay, thanks for watching, bye bye.